ಡ್ಯಾಡಿ ಡ್ಯಾಡಿ दादा ನಮ್ಮ ಸಿಟಿ ಸೆಂಟರ್ ಯಾಪ పోయి అడుగుదే ఎంక మొబైల్ చేతోనే రిచ్చా అరే నిఖిత మమ్మీన మొబైల్ ఉండత ಅವು ಬರತಾತನು ಡಿಸ್ಪ್ಲೇ ಸರಿ ವರ್ಕ್ ಆಪುಜಿ ಎಲ್ಲ ರಿಪೇರಿ ಕೊರ್ಕ ಅಂದಂದು ಇರ್ ಪೂರ ರಿಪೇರಿ ಕೊರ್ಲೇವೆ ಬೋಡಾಂಡ ಈರ್ಲ ರಿಪೇರಿಗೆ పోదు ಬೇತೆ ಡ್ಯಾಡಿನ ಕಂತ ದೀಲೆ ಆರಾಂಡಲ ಇಂಕೊಂಚಿ ಪೊಸತ್ತ ಮೊಬೈಲ್ ತೆತ್ತು ಕೊರ್ವೇರ್ కోప ಬರ್ಪಿಂತುಲ ಬಕ ಕೋಪ ಬರಂದೆ 10th 80% ದೈದೆ ಯಾನು ಎನ್ನ ಫ್ರೆಂಡ್ಸ್ ನಕುಲು ಕೆಲವರು 60% ದೈದಿ ನಕುಲು ಅಕ್ಲೆ ಒಂಜಿ ಪೊಸತ್ತು 12 Pro Max iPhone 256 GB 11 ತಿರ್ಗೊಂದುಲ್ಲೇರು ಆಂಡ ಮೂಲೆಂಕಿ ಯಾರ್ಲ ಪೊಸತ್ತು ಮೊಬೈಲ್ ತೆತ್ತು ಕೊರ್ಪುಣ ನಿಚ್ಚೇರು ಅಂದ ಯಾನ್ಲ 10th ಡೊಪ್ಪುನಾಗ 78% ಎತ್ತಿತ್ತೆ ಎಂಕ್ಯಾರ್ಲ ಮೊಬೈಲ್ ಎತ್ತು ಕೊಡ್ತಿಜ್ಜಾರ ಅವು ಗೊತ್ತುಂಡ ಅಪ್ಪಗ ಮೊಬೈಲ್ ಇಜ್ಜಾಂಡು ಟೆಲಿಫೋನ್ ಇತ್ತೀನಿ ಅವು ಗೊತ್ತಿಜ್ಜ ಅವಪ್ಪ ಗಂಡ ನಿಕ್ಕೋ ಮೊಬೈಲ್ ಬೋರ್ಡ್ ಪನ್ ಎಂಕ್ ಐಫೋನ್ ಬೋರ್ಡ್ ಒಂದೇ ದಾಲ ಇಜ್ಜಿ ಆಂಡ 20,000 ಆವ್ ಸರಿ ಆಂಡ ನಿಕ್ಕು ಒಂಜಿ ಪ್ರಶ್ನೆಕೇನ್ವೆ ಸರಿ ಉತ್ತರ ಪನು ಉತ್ತರ ಪಂಡ ಮಾತ್ರ ನಿಕ್ಕು ಮೊಬೈಲ್ ಇಜಿಂಡ ದಾಲೆಜ್ಜಿ ಆವ್ ಸರಿ ಕೇಳ ತುಕ ಸಿಂಪಲ್ ಕ್ವಶನ್ ಮೊಬೈಲ್ಗೆ ತುಳುಟು ದಾದ ಬನ್ಪೇರ್ ಪನ್ ಮೊಬೈಲ್ಗೆ ತುಳುಟ್ಟ ಪನ್ ಪನ್ ತುಕ ದಾದ ಬನ್ಪೇರಪ್ಪ ದಾಣೆ ಗೊತ್ತಿಜ್ಜ ಗೊತ್ತುನ್ ಮೊಬೈಲ್ಗೆ ತುಳುಟ್ಟು ಉನ್ನ ಶೀಲಿ ಮರಕಲ್ದಿ ಕುಷ್ಟ ಅನ್ಯೋನ ಫೇರ್ ಅಂಡ್ ಲವ್ಲಿ ಅಂಬುಜ ಉದ್ಯೋಗಿ ಕೋಟಿ ಪ್ರೇಮ ಕರೆ ಮಾಡಿ ಏರ್ಟೆಲ್ ಜಿಯೋ ವಡಫೋನ್ ಲಗಡಿಪೋಯಿ ಇಲ್ಲೇ ಚೀಲ ತಾರಾಯಿ ಮೆದು ಮೆದು ಗಟ್ಟಿ ಪುಂಡಿ ಬೈಪಾಯಿ ಚಟೋಪಾಧ್ಯಾಯ ತಮಿಳುನಾಡುದ ಉಲೈ ಉಂತಾಂಡ ಕುಲೈ ದಾದನ ಎಂಕ ದಾಲಾಡ್ತಾ ಇಜ್ಜಿ ಅರ್ಥಾಪಿನೇನ ಅರ್ಥ ಹೊಂದಿಲ್ಲಕ ಅರ್ಥ ಮಲ್ತೊಂಡ ಅರ್ಥಾಪಿನೆಲ್ಲ ಅರ್ಥ ಆದ ಅರ್ಥ ಆವಾ ಉಂತಾವ್ ಬಾರಿ ಉಸಾರುಲ್ಲ ತಾಯಿ ಎಲ್ಲೆ ಬೋಯ್ ನಿಕ್ ಮೊಬೈಲ್ ದೆ ತೊಂಡ್ರೆ ಆವ್ ಪಂಡೈರೆಗೆ ಅರ್ಥ ಅಂಡು ಹಾ ಅತ್ತೆ ಪಾಪ ಇತ್ತೆ ಐಫೋನ್ ಆಫರ್ ಉನ್ನಿಗೆ ಐಫೋನ್ ಲೆಜ್ಜಿ ಜೆ ಫೋನ್ ಲೆಜ್ಜಿ ಮಣಿಪಂದೆ ಕುಳ್ಳಿಗೆ ಅವರ ಅತ್ತೆ ಯಾನ್ ಕಾಲಿ ಬನ್ನಿ